Hey, another name. Yes. Yeah. Where there are pines like this. Pines. Engala Ramesh sir na bar like the video photo shoot avutundi. Guys, ekulu mata like malpodu, share malpodu, subscribe malpodu. Hello guys, welcome back to a new vlog. Ini Uncle na group dottugu. What are we there din be? ಬೀಚ್ ಬಿದಾಡ್ದ ಬಾರಿ ಸಮಯ ಪಕ್ಕ ಪಂಚಗಳ ಪಕ್ಕ ಎಂಕಲಂಜಿ ಪಿದೇಪಿನ ಚಾನ್ಸ್ ತಿಕ್ಕಡು ಅಂಚ ಅವಕಾಶನು ಇನಿ ಸದುಪಯೋಗ ಮಲ್ತಂದು ನೇದಲ್ಲ ಚಶ್ಮಾ ಬರೆದಿದೆ ಐಸ್ ಕೂಕಳ ಬಾಸ್ बड़ा हरामी हो बेटा और बर्फी ए रा बले बले ओके लेट्स गो ओके क्या करते मैं ನಿನ್ನ ಬೈದನ ನಿಕಲ್ನ ಆಶೀಶ್ ನಮಸ್ಕಾರ ಯೋ ಮನೆಯರು ಮುರ್ಲಣ್ಣ ಹಾಯ್ ಮಲ್ಪ್ಲೆ ಹಾಯ್ ಎಂಗಲ ಅಧ್ಯಕ್ಷರು ಉಪಾಧ್ಯಕ್ಷರು ದೀಪಗೇರ್ ನಾನು ಬೇರೆ ಕಡೆಗ ಸೆಕ್ರೆಟರಿ ಮಿಸ್ಟರ್ ಸೂರ್ಯ ನಮಿತೇರ್ ನಮಿತೇರ್ Hey, Ayo. Hey, bro. How are you, bro? I'm good, though. Good? Yeah, good. What's his name? Ayo, father. Yes. So, Mandi, I'm already a pen. Hey, another name. No. What? Overchand. Ayo, where are you going? We are going beach now. Beach, which beach? La Campagne. What? La Company? Campagne. I don't know, maybe if I can get for there. We are Bro. going to like a pine beach. Lagam? Like a pine beach. Lagampani beach. Yes. Yeah. Where there are pines like this. Pines, Oh. stuff like that. Okay. It happens in America sometimes, but it's happening in Nigeria right now. Right now? Right now, it's happening in Nigeria. That Okay, was then finally. we're gonna see. Yo, man. Yo. You got it? Yeah. Brother. ನಿಂಗೆಲ್ಲ ಗೇಟ್ ನಡೆದು ಪಾಸ್ ಆದ ಪೋಡು ಪೂರ ಐಡಿ ತೋಜ ಪೋಡು ಐಡಿ ತೋದು ಪೂರ ಲೊಕ್ಕ ಬಿಡ್ತೀನಿ ఈయన వాళ్ళు దాండి ಬರ್ತಾರ ಆಲ್ರೆಡಿ ಈಗ ಫುಲ್ ಜೋಶ್ ಮಾಡಿಲ್ಲ ಸೂರ್ಯಬಾಯಿ ಯಬ್ಬಾ ಇಂಚಿನ ಮೂನು ಹಾಕು ಮಾರೆ ಸುಧಾರ್ ಮಾತ್ರ ಬರೋಣ ಯಾವ ವರ್ಷ ಮೋನೆ ಮಾಡ್ಬಿಡ್ತೀವಿ ಆಯ್ತು ಈ ಬಸ್ ನಾಡು ಯಾವ Yo! Yes! ಎಂಗಲ್ನ ಡೆಸ್ಟಿನೇಷನ್ ಒಂದೇ DJ Yash in the house. ಎಂಗಲ್ನ ರಮೇಶ್ ಸರ್ ನ ಬಾರಿ like the video photo shoot ಆಗುದುಂಟು ऐसा मत करो मेरी जान लाइफ में कुछ अच्छा करो यार ये वार है मेरे बारे जोश रोल ले नम्मा सूर्य आयो say hi Hi. Sure.
எங்களை குடஞ்சி மாடல் மிஸ்டர் தீபக் ஹீரே ஹீரே. This is Sumant. Surya from where? ಏನು ಹೊಲ್ತನ್ ಬಲ್ಲೆ ಮಾರೆ. Guys, Nikulu Mata, like malpodu, share malpodu, subscribe malpodu. Thank you. Thank you. Apoorva Shravan. अबे जल्दी बोल, कल सुबह पनवेल निकलना है. Enjoy. Apoorva Shravan. Vlogs. Please subscribe Apoorva Shravan. Like man play, share man play, subscribe man play. Thank you. We are always with you guys. Thank Don't you. worry about that. Thank you so much. We are one family. Yeah. ಎಂಕಲ್ ಎರಡು ಜನದಲ್ಲಿ ಮಾಡೆಲ್ಲ ಒಂದು ಫೋಟೋಗ್ರಾಫರ್ಲು ಒಟ್ಟುಗುಲ್ಲೇರು ಫೋಟೋಶೂಟ್ ಆವೊಂದುಂಡು ಬಾರಿ ಜೋರುಂಡು ಬಾರಿ ಡಿಸ್ಕಷನ್ ಆವೊಂದುಂಡು. ಶೇರ್ ಮಲ್ಪು ನಿಕ್ಕಿ ಶೇರ್ ಮಲ್ಪು ಅದೇ ಹಾ ಅಣ್ಣ ಇತ್ತೆ ಕರೆಕ್ಟ್ ಪೊಸಿಷನ್ ಪೊಸಿಷನ್ ಬಗ್ಗೋ ಸರ್ಪ್ ತಂಬಲಿಗೆ ತಿಗಲ ಮನತ್ತುಂತು ಅದೀಗ मजा आया. ಆಯ್ಸ್ ಸವಾಸ್ 1 2 3 4 ಏ ಒಟ್ರಾಜಿ ಬೋಟ್ಸ್ಯಾ ಏನೇ ಉಳ್ಳಾರ I need to pick 9, 10. 10, yeah. Wait, first. ಓಕೆ ಫಸ್ಟ್ ಜನ ಉಳ್ಳೆ ಬಿಡಿಯರು ನನ್ನ ಬಾಕಿ ಜನ ಬರ್ರ ಎಲ್ಲರು ನಿಂಬತ್ತಲ್ಲಿ ಖಾಲಿ ಕುಡಿಕೆ ಏನಾರು ಎಂಚಾರ ಅಂತ ಗೊತ್ತಾವಡು ಬೇರ್ತಿಲ್ಲ ದೊಡ್ಡಮ್ಮ ಎಂಚೊಲ್ಲೆರಿಗೆ ರಾತ್ರಿ ಕಾದಲ್ಪ ಓಡಿತ್ತೆ ಉದ್ದೋಗು ಬಾರಿ ಸೋಕದ ಬೀಚ್ ದಾದಲವಾಡ್ ದೊಡ್ಡ ಅರೇಂಜ್ಮೆಂಟ್ ಮಲ್ದೇರ್ ಮೂಲು ಡಿಶ್ ಟಿವಿ ಎತ್ತು DSTV ಒಂದು ಜನ ಕೂಲ್ಲ ತಲ್ದೇರು ಮಾರ ಸ್ವಿಮ್ಮಿಂಗ್ ಪೂಲ್ ಅಲ್ಪ ಮುಲ್ಪ ಪೂರ್ಲ ಉಂಟು ಸ್ವಿಮ್ಮಿಂಗ್ ಪೂಲ್ ಯಾ ಬ್ರೋ ಆಶೀಶ್ ಯಾ ಬ್ರೋ ಪೂರ ಸೇಮ್ ಊರದ ಲೆಕ್ಕನೆ ತಾರ ಗೀರೆ ಪೂರ ಸೇಮ್ ತಾರೆಲ್ಲ ಉಂಡು ಕಲಿ ಉಂಡು ಗಂಗರ ಪೂರಲ್ಲ ಉಂಡು ಹಿಂಗ ಬೋಡು ಪೂರ ಸೂಪರ್ ಅಂಡ ಐನಿಕೇನ್ ಪೂರಲ್ಲ ಉಂಡು ತುಲೆ ಮುಲ್ತ ಬೀಚ್ ಇಂಚ ಉಂಡು ಅರೇಂಜ್ಮೆಂಟ್ಸ್ ಪೂರ ಸೂಪರ್ ಸೇಮ್ ನಮ್ಮ ಮಲ್ಪೆದ ವೈಬ್ ಬರೋದುಂಡು ಇಂಚ ಉಂಡು ಅಭಿ ಸೂಪರ್ ಹಾ ಮಿಶಾರಿ ಹೌ ಇಸ್ ಬೀಚ್ ಬ್ರೋ ಫುಲ್ ಫೆಸಿಲಿಟಿ ಉಂಟು ದಾಲವಾಡ್ ಏನೇ ಮುಲ್ ದೋಲ್ಟ್ರ ಕಲ್ಪೋರೇನು ಇದಕ್ಕೇನು ನಿಂಗೆ ಡೌಟ್ ಒಂದು ನಿಚ್ಚಿಡ್ಲ ವಸಂತೇರ್ ಪ್ರೋ ಇರ್ ಮಾರ ವಸಂತೇರ್ ಫುಲ್ ಪ್ರೋ ಬ್ರೋ ಯೋ ಗುಡ್ ನೇಮ್ Viola? Yeah. Yo, Viola. Let's go. Soft.
ரெண்டு ஒட்டு ரெண்டு கர்ணம் ரெண்டு கர்ணம் डांस नहीं हो रहा है अभी डांस होने का भी वसंत फुल मेरे के बोले केरे पे ना हो बोल आए डाबू जी रायगा पूरा आए मंडे आए ब्लैंक का दो आए ब्लैंक का डाली को वीडियो का प्लान ये जोरडू कम आडो ఉంది ఏరియా अरे दम्मी जी मारा नल पे म्यूजिक बंद इंगा नाइजीरिया स्पेशल नाइजीरिया स्पेशल डांस गर्नल लगले सुपर ब्रो ಎಂಗಲ್ಲ ಬೀಚ್ ಸ್ವಿಮ್ಮಿಂಗ್ ಪೂಲ್ ತುಲೆ ಎಂಚುಂಟು ಮಾಸ್ಟರ್ ಕಲ್ಪ ಒಂದುಲ್ಲೆ ಸ್ಟೂಡೆಂಟಿಗೆ ಇಂಕಲ್ಲ ಒರಿ ಬಾರಿ ಪಾರ್ಟಿ ಮೂಡುಲ್ಲೆ ಮಿಸ್ಟರ್ ಅಭಿಷೇಕ್ ಕಮ್ ಆನ್ ನಚಿಯಾ ನೀರು ಬಂದೋಡು Ayo, come on, jump, Ayo, jump. Yo.